ಎಂಕ ಆಸೆ ಆಗ್ಬೋದು ಕೆಲಸ ಮಾಡ್ಕೊಡ್ದು ಪೋತು ಮನ್ಪೆ ಉಕ್ಕ ಲೆಕ್ಕ ಆಗ್ನೇ ಅಪ್ಪುಜಿ ಕುಳ್ಳೆಗ ಅಪ್ಪುಜಿ ಬಗ್ಗೆಗ ಅಪ್ಪುಜಿ ತಿಂಗೊಳ್ಳ ಬೀಡಿ ಕಟ್ಟಾಗ ನಿಂಗೆ ಅವೇ ಬೇಜಾಗ ಬುಕ್ಕದೆಲ್ಲ ಬದುಕ ತಿರುಳು ಇದು ವ್ಯತೆ ಕಥೆಯ ಪಯಣ ಸಂಚಿಕೆ 4 ಈ ಒಂದು ಕಾರ್ಯಕ್ರಮಕ್ಕೆ ಎಲ್ರಿಗೂ ಕೂಡ ಸ್ವಾಗತ. ನಾನು ಕವಿತಾ ಮಾಣಿ. ಇವತ್ತು ಬದುಕ ತಿರುಳು ಸಂಚಿಕೆಯಲ್ಲಿ ನಾವಿರುವಂಥದ್ದು ಅಲಬೆ ಗ್ರಾಮ, ಅಂದರೆ ಸಾಲೆತ್ತೂರಿಂದ ಸ್ವಲ್ಪ ದೂರ ಬಂದರೆ ಅಲ್ಲಿ ಮಂಚಿ ಅನ್ನುವಂಥ ಒಂದು ಪ್ಲೇಸ್ ಸಿಗುತ್ತೆ. ಅಲ್ಲಿಂದ ಸ್ವಲ್ಪ ದೂರ ಕ್ರಮಿಸಿದರೆ ಅಲಬೆ ಅನ್ನುವಂಥ ಒಂದು ಊರು ಸಿಗುತ್ತೆ. ಸೊ ಅಲ್ಲಿದ್ದೇವೆ ನಾವು. ಎಲ್ಲ ಇದ್ದು ಜೀವನ ನಡೆಸೋದಕ್ಕೆ ಸಾಕಪ್ಪ ಜೀವನ ಅಂತ ತುಂಬ ಜನ ಹೇಳೋರಿದ್ದಾರೆ. ಅದರ ಮಧ್ಯೆ ಸ್ವಾವಲಂಬಿಯಾಗಿ ಏನಾದರೂ ಮಾಡಬೇಕು ಅಂತ ಹೇಳಿಕೊಂಡು ತನ್ನ ಆರೋಗ್ಯ ಸಮಸ್ಯೆ ಇದ್ದರೂ ಕೂಡ ಮಲಗಿಕೊಂಡೇ ಬೀಡಿ ಕಟ್ಟಿ ಜೀವನ ಸಾಗಿಸ್ತಾ ಇದ್ದಂಥ ಒಂದು ಮಹಿಳೆಯ ಮನೆಗೆ ನಾವಿವತ್ತು ಬಂದಿದ್ದೇವೆ. ತುಂಬ ದಿನದಿಂದ ಬೀಡಿ ಕಟ್ತಾ ಇದ್ದರು, ಆದರೆ ಈಗ ಬೀಡಿ ಕಟ್ಟೋದಕ್ಕೂ ಸಾಧ್ಯ ಆಗ್ತಾ ಇಲ್ಲ. ಅವರ ಪತಿ ಕೂಡ ಅಷ್ಟೇ, ಅವರಿಗೂ ಕೂಡ ಕೆಲವೊಮ್ಮೆ ಮಾತ್ರ ಕೆಲಸ ಸಿಗುವಂಥದ್ದು. ತುಂಬ ಕಷ್ಟದ ಜೀವನವನ್ನು ನಡೆಸ್ತಾ ಇದ್ದಾರೆ. ಸೊ ಅವರ ಜೀವನದ ಕತೆ ಇವತ್ತಿನ ಈ ಒಂದು ಕಾರ್ಯಕ್ರಮದಲ್ಲಿ. ಬನ್ನಿ ಹಾಗಾದರೆ ಅವರ ಹತ್ರ ಒಂದು ಸಲ ಮಾತಾಡ್ಕೊಂಡ್ರೆ. ಸುಶೀಲ ಏತು ಜೋಕುಲಿ ಎಂಕುಂಜಿ ಮಗಳು ದಾದ ಮಂತು ಇತ್ತಾರೆ ನೆಕ್ಕುದುಂಬು ಬೇಲೆ ನೆಕ್ಕದುಂಬು ಯಾನ್ ಬೀಡಿ ಕಟ್ಟೊಂತಿತ್ತೆ ಬೀಡಿ ಕಟ್ಟೊಂದಿತ್ತಾರೆ ಇರ್ನ ಕಂಡನಿ ಕೂಡಿಗಳಸ ಹೋಗ್ತಿತ್ತೆ ಅಂಚ ಯಾಗಂಡಲ್ಲ ಎತ್ತ ನಿಂಚ ಪೋಪುನಿ ಇಜ್ಜಿನಿದ್ದಿ ಬೇಲೆ ಪಲಿಪ್ಪುಂಡೆ ಇಜ್ಜಿ ಯಾ ಪಲಿಪ್ಪು ಚಿಂಗೋಳು ಒಂಜಿ 4 ಕೆಲಸ ಇಂಚ ತಿಕ್ಕೊಂಡು ಹೋಗಿ ಇರಗ ದಾಯ್ತಾತನಿತ್ತೆ ಆರೋಗ್ಯ ಸಮಸ್ಯೆ ಉಣ್ಣೊಂದು ಗೊತ್ತಾಣೆಂಕ್ಲೆ ದಾದ ಆರೋಗ್ಯ ಸಮಸ್ಯೆ ರೀ ಎಂಕ್ ಪಂಡ ಬಂಜಿ ತೊಲ ಒಂಜಿ ಈ ಬಂಜಿ ತೊಲ ಇದ್ದಿ ಗಟ್ಟಗ ಸಗ ಫಸ್ಟ್ಗೆ ನನ್ನ ಮೈಚದಿಲ್ಲ ಅಡಿ ಪೋತಿತ್ತೆ ಅವಳು ಇಂಚಾಯಿನಿ ಆತ ಅಂಚ ಮಗ್ದು ಮೊದಲೇ ತೊಂದು ಪೋಯಗ ಪೋತು ನನಗೆ ಅವೇ ಬೇಗ ಮಗ್ದಲ್ಲೇ ತೊಂದು ಎಂಕ್ಲ ಇಲ್ಲಡಿಗೆ ಕಂಡನ ಇಲ್ಲಡಿಗೆ ಬತ್ತ ಕೊಂತ ಮಂತಲ್ಲ ಎನ್ನ ಮೈತಿದಿ ಅದನ್ನ ಮುಲ್ಪ ಪೋತನಗ ಸಾಲ ತುಗ್ದು ಮಗ್ದು ಬೋಣ ಪಂಡೆಗ ಅವು ದಾಲಜ್ಜಿ ಗ್ಯಾಸ್ ತಂದು ಪಂಡೆಗ ಅವೇ ಓಳು ಬೋಂಡಲ್ಲ ಎತ್ತು ಮಗ್ದು ಮಂತನ ಗ್ಯಾಸ್ ತಂದೆ ಪನ್ಪುಣಿ ಕಮ್ಮಿ ಆಪುಜಿ ಏತು ವರ್ಷ ಅಣ್ಣಂದು ಆಜಿ ವರ್ಷಕ್ಕಾಗಿ ಎಡ್ಡೆ ಡಾಕ್ಟರ್ ತೂಪತ್ತಾರೆ ತೂಪನಗ ಗ್ಯಾಸ್ ತಂದೆ ಪಂಡೆ ಗ್ಯಾಸ್ ತಂದೆ ಪಂಡ ಮುಲ್ಪ ಪುತ್ತೂರ್ಕ್ಲ ತೂಪತ ಎಡ್ಡೆ ಕಾಸದ ಅಂಚೆ ಬಂಜಿದ ಇಂದು ದೆಪ್ಪ ಸ್ಕ್ಯಾನಿಂಗ್ ದೆಪ್ಪ ಸಿಟಿ ಸ್ಕ್ಯಾನ್ ಅದು ಪೋಡು ಅಲ್ಪ ಅಂತ್ಯ ಮಂತೆಗ ನೆತ್ತೆಗ ಸಷ್ಟ ಮಂತೆಗ ಮಾತ ಪಂಡೆಗ ಸೀಕದಾಲ ಮಲ್ಲ ಗ್ಯಾಸ್ ತವೆ ಗ್ಯಾಸ್ ಸಿಕ್ಕದಂತ ಮಗ್ದು 5 ದಿನದಕ್ಕೂ ಮಾತೆಗ ಪತ್ತೊಂದು ಭತ್ತದ ತಿಂದಾಗ ಜೋಗ ಅಂಟ ಪಂಡ ಎಂಕ ಸೈಗಡು ಬಸ್ ಇಜ್ಜಲ್ಲ ಕೈನೆ ಅಂಚೈನ ಬುಕ್ಕ ಎಂಗಳ ಎನ್ನ ಅಪ್ಪೆಲ್ಲು ಕೇಗಳ ಅటు ಎನ್ನ ಅಪ್ಪೆಲ್ಲು ಬಜ್ಜ ಪೆಗ್ಲ ನಂಡದು ಅಂಚ ಬುಕ್ಕ ಯಾನಿಜ್ಜ ಮುಲ್ಪ ಪಂಡೆಂಗ್ಲ ಮೂಜೆ ಜನತಿ ಎಂಕೊಂದು ಜೆತ್ತನರಿಗೆ ಸುಮಾರು ಒಂದು 10-15 ಜೋ ದಾಪಣಿ ಬಂಜಿ ಗಟ್ನಲ್ಲ ಕಾಪುನಿ ಬುಕ್ಕ ಯಾನು ಪೋಡ್ತದ ಇಲ್ಲಡಿಗೆ ಅಪ್ಪೆಲ್ಲಡಿಗೆ ಪೋಯೆ ಅಪ್ಪೆಲ್ಲಡಿಗೆ ಪೋತ ಅವಳು ಗಡ್ಡೋಗ ಸಹ ಉಳ್ಳ ಮಗ್ದು ಮದ ಮಂತೆಗ ಕಾಸ್ತಾನೆ ದಗ್ಮದೋಡು ಕಾಸ್ತಾನೆ ಮಂತಾನೆ ಒಂದು ಕಮ್ಮಿ ಇದ್ದಿ ಪಣಿತ ಇಂಚ ಮತ ಅಂತಿತ್ತೇನೆ ಬಸುಟ್ಟು ಮಾತ ಇಂಚ ಹಂಚಿಂಚಿ ಪೋಂತ ಮಾತ ಇತ್ತೆ ಇತ್ತೆಂಕಂಜಿ ಬಸುಟ್ಟು ಮಾತ ಕುಳ್ಳೆಗಾಪಚ್ಚಿ ಇಲ್ಲ ಕುಳ್ಳೆಗಾಪಚ್ಚಿ ಈಗ ಅಂಚಿಂಚಿ ಬಾರೆಲ್ಲ ಮಸ್ತ್ ಬಂಗ ಬೇಲೆ ಅನ್ಪೆರೆ ಮಾತ ಬಂಗ ಬೇಲೆ ಮಂತ ಮನ್ಪ ಕುಳ್ಳೆಗಾಪಚ್ಚಿ ಬಗ್ಗೆಗಾಪಚ್ಚಿ ಒತ್ತು ಪತ್ತಲೆ ಕಾಪುಣಿ ನಾಲ್ಕು ದಮ್ಮು ಕಟ್ಟುನ ದಾಲೊಂಡೇರೆ ಇಜ್ಜಿ ಡಮ್ಮಾಟ್ ನಾವು ಇಜ್ಜಿ ನಡಪೆರೆ ಪುರ ನಡಪ್ಪಗಾಪುಜಿ ನಡಪ್ಪುನಗ ಬಾಯಿಗೆ ಬಂಗಾಪುಣಿತ್ತೆ ಬಾಯಿಗೆ ಬಂಗ ಉಂತ್ಯಾಗ್ಲಾಪುಜಿ ಉಂತೋನು ಮದಿತ್ತೆ ಉಂತ್ಯಾಗ್ಲಾಪುಜಿ ಮಗಲ್ದಾದ ಮನ್ಪುನಿ ಮಗಳದ ಹಾಲ ಜಿಲ್ಲಲ್ಲಿ ಇಪ್ಪುನಿ ಕಲ್ತದೇರಾ ಕಲ್ತಾರೆ ಹೋಗಿ ಮನೆ ಒಟ್ಟು ಸಾಲಿ ಬೋತ 5 ಬುಕ್ಕ ಇರ್ನಟ್ಟಿಗೆ ನೆಪ್ಪುನೆ 5 ಬುಕ್ಕ ಇಂಚ ಅನ್ನಂತ ಆಳು ಕೇಂಜಲ್ ಇಲ್ಲ ಅಲ್ಲಿತ್ತೆ ಒಂದು ಇಲ್ಲು ತುಯ್ಯಾನು ಹೆಚ್ಚಿನ ಅಂಶ ಪಂಚಾಯತಿದ ಒಂದೆಟ್ಟ ಮಂತನ ದಿಪ್ಪೋಡು ಅಂದಂದು ಪಂಚಾಯತ್ ಒಂದು ಇಲ್ಲಿ ಏಪ ಕಟ್ಟ್ಯಾರ ಶುರು ಮಂತಾರ ಕಟ್ಟ್ಯಾಗ ಆತು ಸದಾಗ ನಂಜಿ ಆಜಿ ತಿಂಗಳ ಅಂಡ ಅಂದ ಕಂಪ್ಲೀಟ್ ಆತ ಜೀಲ ಪಂಡ ಅವು ಎಂಗ್ಲಿಗೂ ಫಸ್ಟ್ ಎಂಗ್ಲನ ಕಾಗಿದಕ್ಕೆ ಮುಲ್ಪ ಐಸ ಬಾಣಂದು ಪಂಡದು ಸಾಲ ತೆಗ್ದು ಆಗ ಬತ್ತ ತೂತು ಈ ತೋಗ್ಸೋಡು ಆಗ ಬತ್ತ ಜಿಡೆ ತೂತು ಇಡೀ ಪೊಟ ಹೋಗೋದು ಎತ್ತದ ಕಡ್ಪುಡಿಯಾಗ ಕಡ್ಪುಡ್ದು ಅಂಚೆ ಎಂಗ್ಲಿಗೆ ಈ ಕಾಸು ಪಂಡ
ಎಂಗಳ ಅಂದು ಇಜ್ಜಾಂಡೆ ಜಾಗದ ಸರ್ಟಿಫಿಕೇಟ್ ತಾಳು ಎಂಗ್ಲಿಗೆ ಇಜ್ಜಿ ಒಂಜಿ ಕುಳ್ಳುತ್ತನೆ ಅಂಚೆ ಐನು ಮಾತು ಅಗಲ ಬಂತು ಅಗಲಿ ಮಂತನೆ ಏರ್ಲ ಸಹಾಯಕ್ಕೆ ಬತ್ತಿಜೇರೆ ನಿಗಲ ಈತು ಬಂಗಡುಲ್ಲಾರೆ ಏರ್ಲ ಸಹಾಯ ಮಂತದೆ ಪಂಡ ಎಂಗ್ಲೆ ಸಾಮಾನು ಮತ್ತು ಆಪ ಟೈಮ್ ಉಂಟು ಆ ಪಟದೈತೆ ಫಸ್ಟ್ ಗಣ್ಣ ಸಾಮಾನು ಅಂತ ಕಡ್ಪಡ್ತೇವೆ ಬುಕ್ಕ ಅವೇ ಬ್ಯಾಗ್ತಿ ಬುಕ್ಕ ಅಲ್ಲಿ ಪಂಚಾಯತ್ ಇರ್ತದೆ ಎಂಗ್ಲಿಗೆ ಸಾಮಾನು ಒಂಜಿ ಸದ ಕೊಯ್ಪಂದು ಎಂಗ್ಲಿಗೆ ಅಂತ ಪಂಡ ಅವು ಅಗಲ ಇಲ್ಲ ಕೈತಾವ್ಗೆ ಪಂಚಾಯತಲ್ಲಿ ಕೂಡ ಹತ್ತಿಗೆ ಕಂಡನಿ ಬಿಡುತ್ತೆ ಇಲ್ಲಡೆ ಬರ್ತದೆ ಎಂಗ್ಲ ತೂತು ಒಂಜಿ ಸಾಮಾನು ಕೊಯ್ಪಂದು ಪಂಡಿತ ಆ ಇಲ್ಲ ಕೊಯ್ತಾಗ ಅಗಲ್ಲ ಕಡ್ಪಡ್ತೇವೆ ಎಂಗ್ಲಿ ಸಾಮಾನು ಅಂಡ ಇತ್ತ ಒಂಜಿ ಆತಜ್ಜಿ ಅಂಡ ಇತ್ತ ದಾಯ್ತು ಗೊತ್ತಜ್ಜಿ ಕಡ್ಪುಡ್ಜಿಯಾಗ ಒಂಜಿ 8 ತಿಂಗಳು ಕಡಪದೇರೆ ಆತ ಹೆಲ್ಪ್ ಮಂತದೇರಿ ಬೊಕ ಬಾಕಿ ದಕ್ಕಲು ಏತ್ ದಾದತ್ತೆ ಪಂಚಾಯತಿ ಕಡೆ ಹಿಡ್ದು ಅಂಚದಲ್ಲ ನಿಕ್ಲೆ ಹೆಲ್ಪ್ ಆತಿಜೇರೆ ಗೌರ್ಮೆಂಟ್ ಕಡೆ ಇರ್ತದಲ್ಲ ಇಜ್ಜಿ ಅವು ಪಂಡೆಂಗ್ಳಿಗೆ ಇಂದು ಇಜ್ಜಂಡೈತಿ ಅವ ಪಂಡೆಗ ಅವು ಕೇಗಳ ತಾಲೂಕಿಯನ್ನು ಅಂಚೈನಾಗ ಇಲ್ಲ ಪಾಸ್ ಆಪುಜಿ ಅಂದು ಅಂಚೆ ಹೋಗ್ತಾಗಲ್ಲ ಕಾಸು ಫಸ್ಟ್ಗಿದ್ದಿ ಅಂಚೆ ಕಾಸು ತಿಕ್ಕನೇನೆ ಆ ತಿಲ್ಲು ಅಂಚೆ ಅಂತ ದೀತೆಗ ನೀನೈದು ಬುಕ್ಕ 5 ಬುಕ್ಕ ಕುಡ್ಲದಾಗ್ಲು ಬತ್ತೇಗ ಇಂಗ್ಳಿಗೆ ಗೊತ್ತುಜ್ಜಿ ಕುಡ್ಲದಾಗ ಬತ್ತದು ಮೂಳು ಎನ್ನಡಿಂಚನೆ ಪಾತೆಗೆ ಬತ್ತ ಮಾತ ಆಗ ಇಂಚೆ ಕಡ್ಪುಡ್ತಾ ಇತ್ತ ಕಾಸು ಬತ್ತದ ಪನಿಂಚೆ ಪಾಡ್ತೇವೆ ಐಟ್ಟಿದ ಬೇಗ ಇಲ್ಲದ ಕೆಲಸ ಮುಟ್ಟಣ ತಿಪ್ಪೊಂದು ಎನ್ನ ಮನಸ್ಸು ಐಟ್ಟಾಗ್ಲು ಇಲ್ಲದ ಕೆಲಸ ಮುಟ್ಟಣೆ ಬೇಗ ಅಂಚ ಇತ್ತ ಇರಿಗ ಪಂಡ ಬೀಡಿ ಕಟ್ಟೊಂದು ಇತ್ತಾರೆ ಇತ್ತ ಬೀಡಿ ಕಟ್ಟರೆಲ್ಲ ಒಂದಿಜ್ಜಿ ಬೀಡಿ ಕಟ್ಟರೆಲ್ಲ ಒಂದಿಜ್ಜಿ ಜೊತ್ತೊಂದು ಬೀಡಿ ಕಟ್ಟೊಂದು ಇತ್ತಾರೆ ಜತ್ತ ತೆಂಚು ಬಿತ್ತೆ ಸದಾಗ ಒಂಜಿ ತಿಂಗಳ ಬೀಡಿ ಕಟ್ಟಾಗ ಇಂಕ ಅವೇ ಬೇಜಾಗ ಬುಕ್ಕದಲ್ಲ ಹತ್ತು ಬೀಡಿ ಕಟ್ಟಿನ ಒಂಜಿ ದಾಯ್ತಗಲ ತಿಕ್ಕುಡು ಎಂಚೆ ಅಪ್ಪ ಸಾಮಾನು ಹೋಗ್ತೇವೆ ಕೆನ್ನ ಮಗಲ್ಜ ಸೋಸಾಯಗ ಸ್ವಲ್ಪ ಸೋಸಾಯ ಉಂಡು ಅಂಚ ಮೇಡಮ್ ನಾಡೊಂದು ಬರ್ತದಾಗ ಮುಸ್ತಾದಾಗಲು ಬರ್ತದೆ ಅಗ್ಲಿ ಇಡೀ ನಾಡೊಂದು ತಿಂಗಳು ಬರ್ತದೆ ಅಗಲ ಎಡ್ಡೆ ಸಾಯಮಂತೆಗೆ ಪಂಡ ಇಂಚೆ ಎನ್ನ ಮಗಳನ್ನ ಸೋಸಾಯಿಗೆ ಸೇರಿ ಬರ್ತದೆ ಐಟಿ ತಿಂಗಳು ಸಾಮಾನು ಒಂಜಿ ತಿಂಗಳು ಸಾಮಾನು ಹೋಗ್ಬೇಕು ಪತ್ತಿಲಾಗಿ ಕೈకి ಓಡಿಸ ಸಾಮಾನು ಮತ್ತೆ ಕಟ್ಬಿಡ್ಬೇಕು ಮಗಲು ದಾಲ ಬೇಲೆ ಪೋಪು ನಂಚಿನ ಇರೇನೆ ತೂನೆರೆಂದು ಆಪುಂಡ ಮಗಲು ದಾಯ್ತ ಬೇಲೆ ಪೋಪು ಜಲಾಲು ಪೋಂಡಲ ಇರೇನು ತೂನೆರೆ ಇರ್ಲೆ ಪೂಜೆ ಎಂದೆ ತುಳಿ ಎಂಕ ಒಂಜಿ ಟೈಮ್ ಉಂಟು ಸಾಗಿಪುಂಡು ವಾಗ ಒಂಜಿ ದಾಯ್ತಾನು ಎಂಕ ಆಸೆ ಆಪುಂಡು ಕೆಲಸ ಮನ್ಪಡುದು ಪೋತು ಮನ್ಪೆ ಉಕ್ಕ ಲೆಕ್ಕ ಪೂಜಿ ಸಾಲ ಮತ್ತೆ ಈ ಸ್ವಸಹಾಯ ಸಂಘಟ ಪೂರ ಜಾಸ್ತಿ ಜನಕ್ಕೆ ಈ ಸ್ವಸಹಾಯ ಸಂಘಟ ಪೂರ ಸಾಲ ಮಂತ್ ಉಪ್ಪೇರತೆ ಇರಗಂಚ ಸಾಲ ಮತ ದಾಲೆಜ್ಜಿ ಇಜ್ಜಿ ಎಂಕ ಸಾಲ ಅಜ್ಜಿ ಅವು ಮಗಳ ಪಂಡ ಇತ್ತೆ ತುಂಜೋಗ ಸಾತ್ ಜಂದು ಗೊತ್ತು ನಾವೊಂದು ಆಗ್ಲು ಬತ್ತನೆ ಬುಕ್ಕಡೆ ಸ್ವಸಹಾಯ ಸಂಘ ಅಲ್ಪ ಆಯ್ನೆ ಅಂಚ ಒಂದು ಲೋನ್ ದೆತ್ತಾಳು 10,000 ಲೋನ್ ದೆತ್ತಾಳು ಮಾತದೆ ಫಸ್ಟ್ ಅಂಚ ದೆತ್ತಾಳು ಅಂಚ ಐನಿಂದ ಕಟ್ಟೊಂದುಲ್ಲೇರಾರು ಕಟ್ಟೊಂದುಲ್ಲಾಳು ಅಂಚಾದಿತ್ತೆ ಇರೆಗೆ ಬೀಡಿ ಕಟ್ರ ಒಂದು ಇಜ್ಜಿ ಮನ್ಪೊಂಡನೆ ಇರೆಗೆ ಒಂಚಿ ವ್ಯಕ್ತಿ ಪಂಡ ದಾಲ ಬೇಲೆ ಮನ್ಪಂದೆ ಇಲ್ಲ ಜೀವನ ನಡಪೋಡತೆ ಐಕೋಸ್ಕರ ಐಕಿದೆ ಏರಾಂಡ ದಾಲ ಹೆಲ್ಪ್ ಆಂಡಿರೆಗೆ ಮಸ್ತ್ ಪ್ರಯೋಜನ ಆಪುಂಡಂಚಂಡ ಅಂದೆ ಪಂಡ ಇರೆಗೆ ಫ್ಯಾಮಿಲಿ ಮಾತ ಅಗಲ ದಾಲ ಎಂಕ ಸಂದುಚ್ಚಿ ಏರ್ನಲ್ಲ ಇರನೊಂಜಿ ತೂಯರ ಬರ್ಪುನ ದಿಪ್ಪು ಏರ್ಲಾರ್ ಪೂಜೆರ ನೆರೆ ಕರೆ ತಕ್ಕಲೆ ಪೂಜಿಂದಿ ಯಾಪ ಅಂಡ್ಲೊಂಜಿ ಬರ್ತದ ತೂದು ಪೋಪೇರ್ ಈ ನೆರೆ ಕರೆ ತಕ್ಕಲ ದಿಪ್ಪು ಫ್ಯಾಮಿಲಿ ಏರಾಂಡ ಸಹಾಯಕ್ಕೆ ಬರ್ಪೆಂದು ದಾಲ ಸುದ್ದಿ ಇಜ್ಜಿ ಅಂಚದಾಲ ಸುದ್ದಿ ಇಜ್ಜಿ ಅಕಲ ಒಂಜಿ ಮುಸ್ಲಿಂ ನಕ್ಲದ ಬುಡ್ನ ಬೇತೆ ಏರ್ಲ ಇರಿಗೆ ಹೆಲ್ಪ್ಗೆ ಬತ್ತಿಜೇರಿ ಇದ್ನೆಟ ಅವೇ ಫಸ್ಟ್ ಎಂಗ್ಲಿಗೆ ಮಂಚಿತ ಒಂಜಿ ಭಜನ ಸಂಗತ ಅಗ್ಲು ಸಾಮಾನು ಕನತು ಕೊಡ್ತೀರ ಬುಕ್ಕ ಬಿಟ್ಲದಾಗ್ಲು ಗೊತ್ತುಜ್ಜಿ ಎಂಕ್ ಅಂಗಡಿತ ಅಗ್ಲು ಸಾಮಾನು ಕೊಡ್ತಾರೆ ಬುಕ್ಕ ಕಲ್ಲಡ್ಕತ ಮಂತ್ರ ದೇವತೆ ಅಪ್ಪೇನ ದೇವಸ್ಥಾನ ಕಟ್ಟೆ ಮಾರು ಅಲ್ಪದಾಗ್ಲು ಎಂಕ ಸಾಮಾನು ಕೊಂಡು ತೋಡ್ತೆಗೆ ಪ್ರಸಾದ ಒಂದು ತೋಗ್ತೆಗೆ ನಡುತ್ತೆ ಆತ್ಯಾಗ್ಲಿ ಬಾಗ ಬೇಜಾಗ್ಲ ಉತ್ಸಾಗ ಮನ್ಪಂಡ ಪೋತೆ ಅಡ್ಡು ಜವಣಿಗೆ ಜೋಕ್ಲು ನಕ್ಕಡ ಜೋಕುಳ ಲೆಕ್ಕಳ್ಳಿ ಏಟ್ಲ ಮಗ್ದು ಮದ ಮಂತೇಗ ಎನ್ನ ಒಂದು ಇಂಚ ಅಂದು ದುಂಬು ಬೀಡಿ ಕಟ್ರ ಒಂದಿ ಪುನಗ ಎಡ್ಡೆ ಆವೊಂದಿತ್ತಂಡು ಜೀವನ ನಡೆಸಾರ ಆವೊಂದಿತ್ತು ನಾಡ ಇತ್ತ ಇಂಚ ಆಯ್ನಡ್ದ ಅದಿರೆಗ ಆವೊಂದಿಜ್ಜಿ ಅಂತ ಪನ್ಪುನೀರು ಅವು ಎಂಕ ಬೇಜಾಗ ಪಂಡ ಬೀಡಿ ಕಟ್ಟನ ಎಂಕ ಎನ್ನ ದಯಗತ್ತನೆ ಎಂಚರ ತಿನ್ನುವೆ ಬೆಂದು ಜೀವನ ಅಂಚೆ ಐದಕ್ಕೂ ಅಂಚೆನೆ ಒಂಜಿ ಪಾಸ್ ಕೂದಲು ಅಂಚೆ ಫಸ್ಟ್ ಅವು ಕುಡ್ಲ ತಗ್ಲು ಮತ್ತೆ ಎತ್ತೊಂದು ಪೋತೆಗ ಫಸ್ಟ್ 5 ಬತ್ತದಾಗ ಪಂಡ ಯಾನು ತಾನೆ ಬೀಡಿ ಕಟ್ಟೊಂದಿತ್ತೆ ಅಂಚೆ ಕಟ್ಟದು ಅಲ್ಪ ಪಾಸ್ ಬುಕ್ಕು ಆಗ್ಲು ಬೀಡಿ ಕೈದ್ದು ಮಂತೆಗ ಮಂತ ತನಗ
దాని ఉంటుంది ఈ పాసుకుని క్యాన్సర్ అప్పుడు ఏమంటే ఇంకొంచెం దాన్ని ఈత క్యాన్సర్ దా ఇప్పాడు బాగాలేండ ఇంక క్యాన్సర్ మంతన ముగిపోతుంది పండుగ అక్కడికి 5 మంత్ అంత బుక్ కొంచెం ఇక్కడ కట్టి ఆ ఊళ్ళో పాసుకు ఇంకా మంత్ పోగన్న బీడి కట్టుకోతే అంతే అప్పుడు 4 బీడి కట్టదు పాసుకు అతను ఇంకించు సాగితే అండి అంతే ఆ పాసుకుత ఆ దుంబుದ ಪಾಸುಕುತ ಕಾಸಿದ್ದೆ ಇತ್ತೆಲವು ದಾಣಿಂದ ತೆಗಿಚ್ಚಿ ಕ್ಯಾನ್ಸಲ್ ಮಂತನ ತಿಕ್ಕೊಂಡತಿ ನಿಜ ಕ್ಯಾನ್ಸಲ್ ಮಂತನ ತಿಕ್ಕೊಂಡು ಐಕುವಾಗ ಕುಟ್ಲ పోతన పండుగ ఊయగిన పుట్టున సర్టిఫికెట్ బోర్డు అప్పెనంత కొంత పలి పండుగ సాడే ಗೊಬ್ಬಾಯಿರ ಅಂಚದ పండుగ ಐಕೆ ಎಂಗ್ಳು ಏಪ ಎಂಗ್ಳು ಒಂದು ಪೊಲ್ತು ಇತ್ತ ಬಂಗೊಂಡಿಗೆ ಬಾಗಿ ದೆಪ್ಪಗಂತ ಬತ್ತೇಗ ರಾಜೇಶ್ ನಾಯ್ಕರ್ ಆಗ ಬತ್ತೇಗ ಬತ್ತದ ಬಂಡ ಎಂಗ್ಳು ಇಲ್ಲತ್ತೆ ಮತ್ತೆ ಆಗ್ದವ್ರು ಬಾಕಿ ಆತನ ಐಕಿ ಯಾನ್ ಐಕಿ ಮತ್ತೆ ಕಡ್ಪುಡ್ಪೆ ಇಲ್ಲ ಎಂಗ್ಳು ಯಾನ್ ಮಂತ್ ಹೋಗ್ಪೆ ಆಗ್ದವ್ರು ದಾನೆ ಬಾಕಿ అయిన ಕೇಂದ್ರಾಗ ಅಪ್ಪ ಕಾಸಿದ್ದ ಬಾಕಿ అయినದು ಬಂಡ ಎಂಗ್ಳು ಅಪ್ಪ ಅಂದ ಅವ ಎಂಗ್ಳು ದುಂಬಿ ತೆಗ್ಜತ್ತ ತೆಗ್ಪಾಡಣ ನಂಡೇಗ ಬುಕ್ಕ ತೆಗ್ಪತ್ತ ಎಂಗ್ಳು ಮಂತ್ ಹೋಗ್ಪಂದು ಬಂತೇಗ ಆರೋಗ್ಯದ ಸಮಸ್ಯೆಗೆ ದಾಲ ಸಹಾಯ ಆತೇಗ ಪಂಡ ಇಂಚಾಸ ಇಡೀ ಎನ್ಲಾಕ ಮತ್ತೆ ಲೇತಂತ ಹೋಗ ಜನಟ ಪಂಡೆಗ ಪಂಡ ಆಗ್ನ ಹೋಗ್ತದ ಪಂಡೆಗ ಎಂಗ್ಳ ಸಾಲ ತುಲ್ತ ಜನನೇ ಆಗ ಜಾಗ್ಟ ಪಂಡ ಆಗ್ಲಿ ತುಂತು ಪೋತೆಗ ಎಂಗ್ಳಿನ ಪೋತ ಅಲ್ಪ ಒಂಜಿ 10 ದಿನ ಅಲ್ಪ ಇತ್ತೆ ಎನ್ಲಾಕ್ಟ ಬಂತ ಬಾಬು ಬಾಬು ದಾದ ಬೇಲೆ ಹೋಗ್ನೇರು ಇಂಚ ಕೂಲಿ ಎಲ್ಲ ಸೋಪೆ ತಿಕ್ಕಂಡ 4 ದಿನದ ಬೆಲೆ ಕೊಡು ತಿಂಗಳು ಇಂಚ ಕೂಲಿ ಕೆಲಸ ಬಂದ ದಾದಪುರ ಬೇಲೆ ಮುಂಪ ತೋಟದ ಮತ್ತೆ ತೋಟ ಹಂಗಾಗಿ ಇತ್ತೆ ಇನ್ನ ಮೇರೆಗೆ ಇಂಚಪುರ ಇಂಚ ಬಂಗಾಣ ತಿಂಡೆ ಪುರ ಕೊಂಡೆ ನನಗೆ ಆಯ್ತಾರ ಬಿಡಿ ಜೀವ ದೆಪ್ಪರೆ ಇಂಚ ಕಷ್ಟ ಉಂಟು ಇಂಚಿನ 3 ದಾಖಲೆ ಬೀಡಿ ಕಟ್ಟೊಂದು ಇತ್ತೀರು ಇತ್ತೆ ಬೀಡಿ ಕಟ್ಟಲ್ಲ ಒಂದು ಆಪದ ಒಂದು ತಿಂಗಳು ಆಂಡು నల్ల సాయం మంతేనా దేవుని దయటు మన పొడుగు అన్నజిందు మన పాడు ದೊಡ್ಡ ಮರದು ಇಂಚಿನ ಸಹಾಯ ಮಾಡ್ತದ್ದು ಒಂದು ಇಲ್ಲೂ ಸರಿ ಮಾಡ್ತದ್ದು ಕೊಡ್ನ ನೋಡಿದ್ರಲ್ವಾ ಇದು ಈ ಒಂದು ಅಲಬೆ ಗ್ರಾಮದ ಸುಶೀಲ ಅನ್ನುವಂಥ ಒಂದು ಮಹಿಳೆಯ ಕತೆ ಸ್ವಾವಲಂಬಿಯಾಗಿ ಏನಾದರೂ ಮಾಡಬೇಕು ಅಂತ ಹೇಳಿ ಮಲಗಿಕೊಂಡೇ ಬೀಡಿ ಕಟ್ಟಿ ಜೀವನ ಸಾಗಿಸ್ತಾ ಇದ್ರು ಈಗ ಅದು ಕೂಡ ಸಾಧ್ಯ ಆಗ್ತಾ ಇಲ್ಲ ಇವರಿಗೆ ನಿಮ್ಮೆಲ್ಲರ ಸಹಾಯ ಖಂಡಿತ ಬೇಕಾಗಿದೆ ನಿಮಗೆ ಸಹಾಯ ಮಾಡಬೇಕು ಅಂತ ಇದ್ದರೆ ಇಲ್ಲಿ ಡಿಸ್ಪ್ಲೇ ಆಗ್ತಾ ಇರುವಂತಹ ಒಂದು ಅಕೌಂಟ್ ನಂಬರ್ಗೆ ಅವರಿಗೆ ಕಳಿಸುವ ಮೂಲಕ ನೀವು ಸಹಾಯ ಮಾಡ್ಬೋದು ಜೊತೆಗೆ ಡಿಸ್ಕ್ರಿಪ್ಷನಲ್ಲಿ ಕೂಡ ಅವರ ಅಕೌಂಟ್ ಡೀಟೇಲ್ಸ್ ಹಾಕ್ತೇನೆ ಸಹಾಯ ಮಾಡ್ಬೋದು ನಿಮಗೆ ಖಂಡಿತ ನೀವೆಲ್ಲರೂ ಕೂಡ ಸಹಾಯ ಮಾಡ್ತೀರಿ ಇವರ ಒಂದು ಕಷ್ಟಕ್ಕೆ ನೀವು ಕೂಡ ನೆರವಾಗ್ತೀರಿ ಅಂತ ಹೇಳ್ತಾ ಇವತ್ತಿನ ಈ ಒಂದು ಕಾರ್ಯಕ್ರಮವನ್ನು ಇಲ್ಲಿಗೆ ಮುಗಿಸ್ತಾ ಇದ್ದೇವೆ ಮುಂದಿನ ಕಾರ್ಯಕ್ರಮದೊಂದಿಗೆ ಮತ್ತೆ ಭೇಟಿಯಾಗೋಣ ಅಲ್ಲಿವರೆಗೂ ನಮಸ್ಕಾರ